ಕೆಲವರು ನಿಜರು ನಿಜ ಬಸ್ ಓದು ಅಕೇರಿದ ಸ್ಟ್ಯಾಂಡ್ ಕರೀದಿ ಪಿರಬನ್ನ ಕಂಡಕ್ಟರ್ ಓಡೆ ಮಾರೆ ಓಡೆ ಓಡೆ ಯಾರಿಡೆ ಲಾಸ್ಟು ಲಾಸ್ಟ್ ಸ್ಟಾಪ್ ಬತ್ತು ಪಿರ ಬತ್ತನ ಮಾರೆ ಜಪ್ಪಿಯ ಬಕ್ಕ ಜಪ್ಪು ಅಂದ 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 ಅಂದ. ನಮಸ್ಕಾರ, ನನ್ನ ಮಾತನ್ನ ಕಣಗಲಿ ನಿಖಿಲ್ ವಿಡಿಯೋ ಸುರು ತುಪ್ಪನಂಡ ತಪ್ಪಂದ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಪ್ಲೆ, ಕೆಂಪು ಬಟನ್ ಅನ್ನದ ಇನ್ನೊಂದು ಜೊತೆ ಸಪೋರ್ಟ್ ಮಾಡ್ಪ್ಲೆ. ಅಂಚನೆ ಈ ವಿಡಿಯೋ ಲೈಕ್ ಮಾಡ್ಪ್ಲೆ, ನಿಖಿಲ ಮಾತ ದೋಸ್ತಿನಗಲಿ ಈ ವಿಡಿಯೋಗೆ ಮಾತೆಲ್ಲ ಶೇರ್ ಮಾಡ್ಪ್ಲೆ, ಮಾತೆಲ್ಲ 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 ತಿಳಿಪಡೆ ನೀವು ವಿಡಿಯೋ. ಅಂಚನೆ ಅಕೇರಿ ಮುಟ್ಟುತ್ತದೆ ಎಂಚಾಂಡ್ ಎಡ್ಡತ್ತನ ಎಡ್ಡತ್ತ ಬಂದು ಕಮೆಂಟ್ ಸಜೆಷನ್ ಇತ್ತಲ್ಲ ಐನ್ಲ ಪನ್ಲೆ. ಅಂಚನೆ ಬಳಿ ವಿಡಿಯೋ ಸ್ಟಾಪ್. ನಿಖಿಲ್ ಪಾಪದಾಗ್ಲಾಂಡ ನಿಖಿಲ ಸ್ವಂತ ಗಾಡಿ ಇಜ್ಜಿನಾಡ ನಿಖಿಲ್ ಬಸ್ ಟು ಓಪನ್ ಹಾಕ್ಲಾಂಡ ಈ ವಿಡಿಯೋನ ಪೂರ್ತಿ ಆತೂಲಿ ದಾತ್ ಬಂಡ ನಿಖಿಲ್ ಬಸ್ ಟು ಪೋನ ಅನೇಕ ರೀತಿಯ ಒಂಜಿ ಕಾಮಿಡಿದ ಘಟನೆಗಳು ಆಪುಂಡು. ಆ ಘಟನೆ ತೇರೆ ನಮಕ್ ಮಸ್ತ್ ಮಜಾ ಉಪ್ಪುಂಡು. ಯಾನ್ ಒಂಜಿ ಸರ್ತಿ ಇಂಚ ಬಸ್ ಟು ಪೋವೊಂದು ಪುನಗ ಎಂಕೊಂಜಿ ಸೀಟ್ ತಿಕ್ಕುತ್ತುಂಡು ನಡುಟು ಆಮೇಲೆ ಮಾಡಿ ಸುತ್ತಲ ಜನ ಲಾಸ್ಟ್ ಸೀಟ್ ಅಂಚನೆ ತೂಪುಂಡು. ಐಟ್ ಕುಲೊಂದಿತ್ತ ಮಣಿಪಂದೆ ಕುಲೊಂದು ಒಂಜಿ ಪ್ರಾಯದ ಒಂಜಿ ಪಾಪದ ಪೊಂಜೊ ಬತ್ತುಂಡು, ಪಾಪದ ಪ್ರಾಯದ ಹುಷಾರಿಜ್ಜನ ಒಂಜಿ ಪೊಂಜೊ ಬತ್ತುಂಡು. ಬತ್ತು ಇಂಚ ಜನ ತೂವೊಂದುಂಡು ಯಾನ ಪೊಂಜೊನ ಒಂಜಿ ತೂಯೆ ಸೀಟ್ ಕೊರೊಡಾಪುನ ಮಾರ್ರೆ ಸಾವು ಅಡೆ ಗಟ್ಟಿ ಕುಲ್ಲೆ ಬೊಕ್ಕ ಕಂಡಕ್ಟರ್ ಉಂಡೆ ಸೀಟ್ ಕೊರ್ಲೆ ಸೀಟ್ ಕೊರ್ಲೆ ಏರನ್ನೋರು ಸೀಟ್ ಕೊರ್ಲೆ ಪಂಡ ಎಂಚಿ ನೋಡ್ಬಾರ್ದು ಅಂಚಿ ತೂಯೆ ಏರ್ಲ ಲಕ್ಕುನು ತೋಜಿ ಇಂಚಿ ತೂಯೆ ಏರ್ಲ ಲಕ್ಕುನು ತೋಜಿ ಪೊಂಜೊ ಒಂದನ ಪೊಂಜೊ ಎನ್ನ ಮೋನೆ ತೂವೊಂದು ಆನ ಕುಡ್ಲೆ ಕುಡ್ಲೆ ಪಂಡ ಯಾನ್ ಇಂಚ ಬಂಗಾಡು ಮಿತ್ತ್ ಬತ್ತೊಂದು ಉಂತೊಂದು ಆತನಗ ಪಿರವಡ್ದು ಅಜ್ಜಿ ಪೊಂಜೊ ಕುಳ್ಳು ದುಂಬು ಒರಿ ಸ್ಟೂಡೆಂಟ್ ಬತ್ತು ಕುಡ್ಲಿ ಮಾತೆಲ್ಲ ಪಂಡ್ ಪಂಡೆ ಲಕ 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 ಪೊಂಜೊಗು ಸೀಟ್ ಕೊರ್ಲೆ ಸೀಟ್ ಕೊರ್ಲೆ ಪಂಡೆ ಪೊಂಜೊ ಬಕ ಆಗ ಪಂಡ ಆ ಕುಳ್ಳು ಆತ ಅರ್ಜೆಂಟ್ ಕುಳ್ಳು ಕುಳ್ಳುನ ಆಯ್ತ ಕುಳ್ಳು ಲಕ್ಕಿ ಬಂಗಾರ ಮಾತೆಲ್ಲ ಪಣೊಂದುಲ್ಲ ಲಕ್ಕಿ ಎಂಚಿನ ಮಾರ ಸಾವ ಪುಂಜೆ ಒಂಜಿ ಆತ ಬಕ್ಕ ಎಂಕ್ ಸೀಟ್ ಆಗ ಲಕ್ಕಡ ಒಂಜಿ ಪರಿಸ್ಥಿತಿ ಅನಿವಾರ್ಯ ಕಾರಣ ಬರ್ತದೆ ಜನದ ಲಕ್ಕಿ ತುಲೆ. ನಮ್ಮ ಈ ಬಸ್ ಸ್ಟಾಪ್ ನಂಚಿನ ಮೂಜಿ ಟೈಪ್ ಜನಕ್ಲೆ ನಮಕ್ ತೋಲಿ ಒಂಜಿ ಬಸ್ಸುಕು ಮಿ ಮಿತರ್ಲಕ ಮಿತ್ತು ಬತ್ತಲ್ಕ ಅಂಚಿ ತು ಉಳ್ಳು ಮರು ಉಳ್ಳು ಸೀಟ್ ನಾಡುನು ಈ ಥರ ಹಿಡ್ದು ಆ ಥರ ಡ್ರೈವರ್ಗಳನ್ನ ಸೀಟ್ ಅಡೆ ಮುಟ್ಟಲ ಜನ ತೂದಾಪುಂಡು ಏರ್ಬೋರ್ ಕುಳ್ಳುದಿರು ಸೀಟ್ ಖಾಲಿ ಉಂಡಪಂಡು ಅಂಚಿನಕ್ಲು ಪಂಡ ಸೀಟ್ ಉರ್ಡುನ ಜನಕ್ಲು ಒಂಜಿ ಒಂಜಿ ಟೈಪ್ ದಾಗ ನನ್ನೊಂಜಿ ಟೈಪು ಅಕ್ಲಿಗೆ ಅಕ್ಲಿ ಬತ್ತಿರ್ಡಲ್ಲ ಅಕ್ಲಿಗೆ ಆತ ಸೀಟ್ ಅಗತ್ಯ ಉಪ್ಪುಜಿ ಕುಳ್ಳು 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 ಪಂಡ ಏರ್ಲ ಖಾಲಿ ಇಡೀ ಬಸ್ ಖಾಲಿ ಅನ್ನ ಮಾತ್ರ ಅಕ್ಲಿ ಕುಳ್ಳು ಇಜಿರ ಅಕ್ಲಿ ಅಂಚ ಕುಳ್ಳುಜಿ ಅಕ್ಲಿಗೆ ಸೀಟ್ ಅಗತ್ಯ ಇಜ್ಜಿ. ನನ್ನೊಂಜಿ ಜನ ಉಪ್ಪೇರು ಪಂಡ ಅಕ್ಲಿಗೆ ಮಾತ ಸೀಟ್ ಆಪುಜಿ ಅಕ್ಲೆ ಒಂಜಿ ರೆಕಾರ್ಡ್ ಇತ್ತಲಕ ಪಂಡ ಒಂಜಿ ಸೈಡ್ ಸೀಟ್ ಮಾತ್ರ ಕಿಟಕಿದ ಸೈಡ್ ಮಾತ್ರ ಅವಡು ಕಿಟಕಿದ ಸೈಡ್ ಇಜ್ಜಿ ನಡುಟು ಏತ್ ಜನ ಸೈಡ್ ಫುಲ್ ಇತ್ತನಡ ಅಕ್ಲಿ ಕುಳ್ಳುಜಿ ಸೈಡ್ ಸೀಟ್ ಖಾಲಿ ಇತ್ತಲ ಅಕ್ಲಿ ಪೋದು ಕುಳ್ಳು ಇರ್ಚ ಇಂಚ ಸೈಡ್ ಬರ್ತದೆ ಪಿರ ಮತ್ತೊಂಜಿ ತೂಯರ ಉಂಡ ಅಂಜಿ ಆಮೇಲೆ ಬಸ್ ಬಸ್ ಪಿರೋಡ ಸೈಡ್ ಮತ್ತು ತೂಯರ ಪಂಡದ ಅక్కడ ಒಂಜಿ ಖುಷಿ ಅವಳೆ ಜೆಪ್ಪುಂಡು ಇಂಚ ತರೆ ಕೊಡ್ತು ಅಂಜಿನ ಉಪ್ಪೇರು ಸ್ಟೂಡೆಂಟ್ ಅದು ಒಂಜಿ ಬಾರಿ ಬಂಗ ಪಂಡ ಸೀಟ್ಗೋಸ್ಕರ ಏತ್ ಉರ್ಡುನ್ಲ ಸೀಟ್ ತಿಕ್ಕುಜಿ ಪಂಡ ಒಂಜಿ ರೂಪಾಯಿ ಎರಡು ರೂಪಾಯಿ ಐದು ರೂಪಾಯಿ ಏ ನಿಕ್ಕಿ ನಿಕ್ಕ ಕೊನ್ನೆರಜಿ ನಿಕ್ಕ ನೀ ಮುತೋ ಮುತೋ ಬಕ್ಕ ನೇಲ ನೋಡಾಯ್ ಸೀಟ್ ತಿಕ್ಕಲ ರಡು ಮೂಜಿ ಜನ ಮತ್ತೆ ಕುಳ್ಳು ಮೇಲ್ ಮೇಲೆ ಲಕ್ಕಿರ ಲಕ್ಕಿರು ಲಕ್ಕಿರು ಅಂಟುದು ನಡೆ ಓಡೆ ಲಕ್ಕು ದೋಸೆ ಕಾವೆಲ್ಲ ಬಕ್ಕ ಐನೊಂದು ತೆತ್ತು ಇಂಚ ಪಡ್ದವು ಅಂಚ ಮೊಳ್ಳಕ್ಲಂತೂ ಸೈಡ್ ಸೀಟ್ ತಿಕ್ಕನಾಡ ಪೊಂಜೋನಕ್ಲ ಆಡ ಅಂಜನಕ್ಲು ಕೊಲ್ಲಿ ಜಡೆ ಗಟ್ಟಿ ಕುಳ್ತು ಸೈಡ್ ಸೈಡ್ ಕಳ ಸೈಡ್ ದೂರ ದೂರ ಹೋಗ್ನಕ್ಲಂಡ ಸೈಡ್ ಸೈಡ್ ಪಡ ಲಕ್ಕಿರಜ್ಜಿ ಲಕ್ಕಿರ ಆಪು ಜಗ್ಲಿಲ್ಲ ಪಂಡ ಈ ಏರು ನನ ಲಕ್ಕುನ ಏರು ಮಾರೆ ಉದಾಸೀನ ಆತು ಕುಳ್ದು ಆತನತ ಎಡ್ಡಾಪುಂಡು ಸೈಡ್ ಕೂಡ ಅಂಚ ಕೆಲವರು ನಿಜರು ನಿಜ ಬಸ್ ಓದು ಅಕೇರಿದ ಸ್ಟ್ಯಾಂಡ್ ಕರೀದಿ ಪಿರಬನ್ನ ಕಂಡಕ್ಟರ್ ಓಡೆ ಮಾರೆ ಓಡೆ ಓಡೆ ಯಾರಿಡೆ ಲಾಸ್ಟು ಲಾಸ್ಟ್ ಸ್ಟಾಪ್ ಬತ್ತು ಪಿರ ಬತ್ತನ ಮಾರೆ ಜಪ್ಪಿಯ ಬಕ್ಕ ಜಪ್ಪುಂಡು ಅಂದ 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 ಬಕ್ಕ ಜಪ್ಪುಂಡು ಕಂಡಕ್ಟರ್ನಕ್ಲ ಬೇಲೆ ತುಂಡ ನಮಕ್ ಬೇಜಾರಾಪುಂಡು. ಕೆಲವರು ಪನ್ಪೆರ್ ಹಾಯ್ ತುಳ್ಳಯ ಪುಂಡುನ ನಡು ಆಯ್ನ ಚಾನ್ಸ್ ಮಾರ್ರೆ ಪೊಣ್ಣುಲು ಒಟ್ಟಿಗೆ ಪೋಪುಂಡು ತುಳ್ಳಯ ನಮ್ ಕೊರ್ದಿತ್ತು ಪಾತೆರ್ ಉಂತುಳ್ಳಯ ಪುಂಡುನ ಒಟ್ಟಿಗೆ ಪುಂಡಿ ಹಿಡಿತಿನ ಕೆಲವು ಪನ್ಪೆರ್ ಕಂಡಕ್ಟರ್ನಕ್ಲೆ ಅಕ್ಕಲ್ನ ಕಷ್ಟ ತುಂಡ ನಮ್ಮ ತೂನ ನಮಕ್ ಎಂಜಿನೆಲ್ಲ ಪನೊಲಿ ಪಂಡ ಅಂಚ ಉಪ್ಪು ಮಾತ್ರೆ ಟಿಕೆಟ್ ದೆಪ್ಪೆರ್ ಮಾತ್ರೆ ಪಾತೆರುವೆರ್ ಕಂಡಕ್ಟರ್ನಕ್ಲೆ ಪಂಡ ಅಂಚನೆ ಮಾತ್ರೆ ಪಾತೆರೊಡು ಮಾತ್ರೆ ಟಿಕೆಟ್ ದೆಪ್ಪೊಡು ಪೋತುನ ಕಂಡಕ್ಟರ್ ಆಯೆರೆ ಸಾಧ್ಯ ಇಜ್ಜಿ ಅಂಚನೆ ಪಾತೆರ ಉಂಪೆರ್ ಅಕ್ಲ್ನ ಬಂಗದ ಇಂಚಿತ್ತಿನ ಈ ಕುಲೆ ಮಾತ ಬತ್ತಿನೇನು ಪೂರ ನಿರ್ವಹಣೆ ಮನ್ಪೊಡಾಪುಂಡು ಅಕ್ಲು ಇಜ್ಜಿಡ ಅಕ್ಲೆ ಅಕ್ಲೆ ಮಿತ್ತ್ ಆಕ್ಯೆರೆ ಬರ್ಪೆರ್ ಬೇತೆ ಬಸ್ ಅಕ್ಲೆಲ ಬೇತೆ ಜನಕ್ಲೆಲ ಮಾತ.